ಸೊಲ್ಮೆಲು NammaKudla ತೊಡವಾರ್ತೆಲು ಇನ್ನಿತ್ತ ಮಲ್ಲ ಸುದ್ದಿಲು ಮಣಿನಾಲ್ಕೂರು ಗ್ರಾಮದ ಅಜರಮೊಗೆರಡು ಅಕ್ರಮ ಪೊಯ್ಯದೆಪ್ಪನಿಗೆ ಎದುರಾದ ಗಣಿ ಇಲಾಖೆದ ಕಾರ್ಯಾಚರಣೆ ಪೊಯ್ಯದೆಪ್ಪರೆಗಲಸಿನ ಸೊತ್ತಿನ ಸ್ವಾಧೀನ ಉರುವಾದ ಶ್ರೀ ಮಾರಿಯಮ್ಮನ ವರ್ಷಾದಿ ಮಹಾಪೂಜೆದ ನೈವೇದ್ಯ ಬಲಿ ಮಹಾರಾಶಿ ಪೂಜೆದ ಸಂಭ್ರಮ ಇಜಾಬ್ ಓದಂಟ್ ಹೈಕೋರ್ಟ್ದ ನಡುವಂತರ ಆದೇಶನು ಜಿಲ್ಲಾಡಳಿತ ಪೊಲೀಸ್ ಇಲಾಖೆ ಶಾಲೆದ ಆಡಳಿತ ಮಂಡಳಿ ತಪ್ಪಾದ ಅರ್ಥಮಂತೊಂದು ಕುಡ್ಲಡ್ ರಾಜ್ಯ ಎಸ್ಟಿಪಿಐ ಗುರ್ಕಾರ್ಯರು ಅಬ್ದುಲ್ ಮಜೀದ್ ಮೈಸೂರು ಸ್ವಲ್ಪ 3 ವರ್ಷ ಪ್ರಾಯ ದಂಗದ ಕರೆದು ಪೋಯಿನ ಕನ್ನಡದ ಪೆರ್ಮೆದ ಕವಿ ನಾಡೋಜ ಡಾಕ್ಟರ್ ಚೆನ್ನವೀರ ಕಣವಿ ನನ್ನ ಒಂಜಿ ನೆನಪು. ಇತ್ತ ವಾರ್ತೆದ ವಿವರ. ಮಣಿನಾಲ್ಕೂರು ಗ್ರಾಮದ ಅಜಲಮೊಗೆರಡು ಅಕ್ರಮ ಪೊಯ್ಯದಪ್ಪನಕ್ಲೆಗ್ ಎದುರಾದ ಗಣಿ ಇಲಾಖೆ ಕೂಟ ಅಂಗಾರ ಕಾರ್ಯಾಚರಣೆ ನಡಪಾದಂಡು ಪೊಯ್ಯದೆಪ್ಪರೆ ಗಳಿಸೊಂದಿತ್ತಿನ ಲಕ್ಷಗಟ್ಲೆ ಬೆಲೆತ ಸೊತ್ತುಲೆನ ಸ್ವಾಧೀನೋಗದೆತ್ತೊಂದು ಕೇಸ್ ಪಾಡ್ದಂಡು. ಬಂಟ್ವಾಳ ತಾಲೂಕು ಮಣಿನಾಲ್ಕೂರು ಗ್ರಾಮದ ಅಜಲಮೊಗೆರ್ ಪಂಪನ ಜಾಗೆಡ್ ಅಕ್ರಮ ಪೊಯ್ಯದೆಪ್ಪುನೆಕ್ ಎದುರಾದ ಗಣಿ ಇಲಾಖೆ ಕೂಟ ಅಂಗಾರ ಕಾರ್ಯಾಚರಣೆ ನಡಪಾದ ಪೊಯ್ಯದೆಪ್ಪೆರೆ ಗಳಿಸೊಂದಿತ್ತಿನ ಲಕ್ಷಗಟ್ಲೆ ಬೆಲೆತ ಸೊತ್ತುಲೆನ ಸ್ವಾಧೀನೋಗದೆತ್ತೊಂದು ಕೇಸ್ ಪಾಡ್ದಂಡು. ಸರಪಾಡಿ ಕೈತಲ್ದ ಅಜಲಮೊಗೆರಡು ಅಕ್ರಮ ಯಂತ್ರ ಓಡಗಲಸದು ಪೊಯ್ಯದೆತ್ತೊಂದು ಲೆರಂದು ಪಂಪನ ದೂರ್ದ ಮಿತ್ತು ಗಣಿ ಇಲಾಖೆ ಅಧಿಕಾರಲು ಒರನೆ ಪೊಗ್ಗನಗ ಜಾಗೆಡ್ ಪೊಯ್ಯದೆಪ್ಪರೆ ಗಲಸಿನ ಸೊತ್ತುಲು ತೋಜಿದಿತ್ತದು ಅಧಿಕಾರಲವೇನು ಸ್ವಾಧೀನೋಗ ತೊಂಡೆರ ಮೂಜಿ ಬೋಟ್ ಬಕ ಪೊಯ್ಯನು ಸ್ವಾಧೀನ ಮಲ್ತದನಂದು ಅಧಿಕಾರಲು ತೆರಿಪಾದೆರ. ಕಂದಾಯ ಇನ್ಸ್ಪೆಕ್ಟರ್ ಚೆನ್ನಬಸಪ್ಪ, ಗಣಿ ಇಲಾಖೆ ಅಧಿಕಾರಿ ಮಹದೇಶ್ವರ, ಪಿಡಿಒ ವಿಜಯಲಕ್ಷ್ಮಿ ದೊಡ್ಡಪತ್ತಾರ್, ಗ್ರಾಮಾಂತರ ಎಸ್ಐ ಹರೀಶ್ ಬೊಕ ಬಾಕಿದ ಅಧಿಕಾರಲು ಕಾರ್ಯಾಚರಣೆ ನಡೆಯುತ್ತೆರ. ಕನ್ನಡದ ಪೆರ್ಮೆದ ಕವಿ ನಾಡೋಜ ಡಾಕ್ಟರ್ ಚೆನ್ನವೀರ ಕಣವಿ ಬುಧಾರ ತೀರಿಯರು ಅರೆಗ್ 23 ವರ್ಷ ಪ್ರಾಯ ಆದಿತ್ತಂಡು. ದಮ್ಮು ಸಮಸ್ಯೆದವರ ಕಣವಿಯರೇನು ಧಾರವಾಡದ STM ಆಸ್ಪತ್ರೆಗೆ ಸೇರ್ಸಾದಿತ್ತೇರು. ಚೆಂಬೆಳಕಿನ ಕವಿ ಪಂಪನ ಪುಗಾರ್ತಿಗೆ ಸಂದಿದಿನ ನಾಡೋಜ ಡಾಕ್ಟರ್ ಚೆನ್ನವೀರ ಕಣವಿ ಬುಧಾರ ಕಾಂಡೆ ಧಾರವಾಡದ STM ಆಸ್ಪತ್ರೆ ತಿರಿಯರು. 23 ವರ್ಷ ಪ್ರಾಯದ ಚೆನ್ನವೀರ ಕಣವಿಯರೆಗೆ ದಮ್ಮುದ ಸಮಸ್ಯೆ ಇತ್ತದು ಆಸ್ಪತ್ರೆಗೆ ಸೇರ್ಸಾದಿತ್ತೇರು. ಕರಿನ 1 ತಿಂಗಳಿಂಚ ಕಣವಿ ಆಸ್ಪತ್ರೆದ ICU ಇಡಿತ್ತೇರು. ಕನ್ನಡದ ಪೆರ್ಮೆದ ಕವಿ ಚೆನ್ನವೀರ ಕಣವಿ ಕಾವ್ಯ ವಿಶಾರದ ವಿದ್ಯಾ ವಿಶಾರದ ಪಂಡಿತ ಜ್ಞಾನ ಪಂಡಿತ ಅಕ್ಷರ ಬ್ರಹ್ಮ ಪಂಪನ ಬಿಡ್ದಗ ಸಂದದಿತ್ತೇರು. ಚೆನ್ನವೀರ ಕಣವಿ ಆಸ್ಪತ್ರೆಡುಪ್ಪನಗ ಆರೋಗ್ಯ ವಿಚಾರಿತ ದಿನ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಡಾಕ್ಟರ್ ಚೆನ್ನವೀರ ಕಣವಿ ಆಯ್ನತ್ ಬೇಗ ಹುಷಾರಾದ ಇಲ್ಲೆಡೆ ಪೋಪನ ಚಾವಡಂದು ಎಡ್ಡೆಪು ಬಯಕದ ಟ್ವೀಟ್ ಮಲ್ತದಿತ್ತೇರು. ಆಂಡ ಮಾಮಲ್ಲ ಕವಿ ಕಾಂಡೆ ದೇವ್ಯರ್ನ ಪಾದ ಸೇರ್ದೇರು. ಉರುವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನದ ನಡತಿನ ವರ್ಷಾದಿ ಮಹಾಪೂಜೆಡ್ 2ನೇ ದಿನ ಅಂಗಾರ ರಾತ್ರಿ ನೈವೇದ್ಯ ಬಲಿ ಬೊಕ್ಕ ಮಹಾರಾಶಿ ಪೂಜೆ ನಡತಂಡು. ಶನಿವಾರ ರಾತ್ರಿ ಮಲರಾಯ ಬೊಕ್ಕ ಜುಮಾದಿ ದೇವಲೆನ ನೇಮ ಅಟ್ಟಣೆ ಆತಂಡು. ಉರ್ವ ಬೋಳೂರು ಶ್ರೀ ಮಾರಿಯಮ್ಮ ದೇವಸ್ಥಾನಡು ನಡತಿನ ವರ್ಷಾದಿ ಮಹಾಪೂಜೆಡ್ 2ನೇ ದಿನ ಅಂಗಾರ ನೈವೇದ್ಯ ಬಲಿ ಬೊಕ್ಕ ಮಹಾರಾಶಿ ಪೂಜೆ ಅಟ್ಟಣೆ ಆದಿತ್ತಂಡು. ಬಯ್ಯಗ್ ಪೊರ್ತಿಕಾಂತನಗ ಮಹಾಪೂಜೆ ಆದ ದರ್ಶನ ಬಲಿ ಕಟ್ಟೆ ಬಲಿ ಭಕ್ತರೆಡ್ದು ಮಡಸ್ತಾನ ಜೋಕ್ಲಿನ ಪರಕೆದ ಕಂಚಿಲ್ ಸೇವೆ ನಡತಿಂಡು. ಈ ಪೊರ್ತುಡು ಬಿಡಿ ಮಾಡ್ದು ಪ್ರದರ್ಶನ ಇತ್ತಂಡು. 2ನೇ ದಿನ ಇಸೀಸ ಪಂಡ ಅವು ನೈವೇದ್ಯ ಬಲಿ ಬೊಕ ಮಹಾರಾಶಿ ಪೂಜೆ ವೃತನಿಯಮ ನಿಷ್ಠಿಡಿತ್ತಿನ ಬೊಲಿಯ ಮಡಿಕುಂಟುದ ದುಸ್ತುಡು 5 ಜನ ಪುಂಜೋನಕ್ಲು ಹೊಸ ಕುರುವಿಡು ನುಪ್ಪು ತುಂಬಂದು ಅವಿತ ಮೇಲುಗ ಬೊಲಿಯ ವಸ್ತ್ರ ಬತ್ತದು ಬಲಿ ಬರ್ಪಾದು ದೇವಿರ್ನ ಗುಂಡದೇದ್ರು ಅಟ್ಟಣೆ ಮಲ್ತಿನ ರಡ್ಡು ಕಲಟ ರಾಶಿ ಪಾಡ್ದು ನುಪ್ಪುದ ರಾಶಿಗ ರೊಟ್ಟಿ ಅಡ್ಡೆ ಮುಚ್ಚಿದ ಮಂಜಲ್ ಪ್ರಸಾದ ಪಾಡ್ದು ಪಿಂಗಾರ ಸೇಡ್ದು ಪುರ್ಪೊಲೆನು ಪಾಡ್ದು ಮಹಾರಾಶಿ ಪೂಜೆ ಭಾರಿ ಸಂಭ್ರಮಡು ಮೂಡ್ದು ಬತ್ತಂಡು. ಊರು ಪರವೂರ್ದ ಭಾರಿ ಜನ ಭಕ್ತರು ಈ ಮಹಾರಾಶಿ ಪೂಜೆಡ್ ಪಾಲ್ದಿತ್ತುಂಡಿರು. ಪುಲ್ಯಕಾಂಡ ಮಾರಿತೀರ್ನ ನಡತಿ ಬೊಕ್ಕ ಮಹಾಪೂಜೆ ದರ್ಶನ ಬಲಿ ಕಟ್ಟೆ ಬಲಿ ಮಡಸ್ತಾನ ಕಂಚಿಲ್ ಸೇವೆ ಆದ ಶ್ರೀದೇವಿ ಮಾರಿಯಮ್ಮ ಗುಂಡ ಸೇರಿಯರ. ಕಾಂಡೆ ಬಂಡಿತೇರು ಸೊಲಭರಾದ ಭಕ್ತರಿಗೆ ಪುರ್ಸದ ಕುರಿಯರು. ದೇವಸ್ಥಾನದ ಆಡಳಿತ ಮುಕ್ತೇಸರಿರ ದೇವಾನಂದ ಗುರಿಕಾರ ಬೋಳೂರು, ಏಳುಪಟ್ನ ಮಗುವೀರ ಸಂಯುಕ್ತ ಸಭಾದ ಗುರಿಕಾರ್ಯರ ಗೌತಮ್ ಸಾಲಿಯಾನ್ ಕೋಡಿಕಲ್ ಮೊಕ ಮುಕ್ತೇಸರಿರ ಗ್ರಾಮದ ಭಕ್ತರ ಪಾಲಿತ್ತದು ಶ್ರೀ ಮಾರಿಯಮ್ಮ ದೇವಿನ ಈ ಮುಗಿಕೊಂಡರು.
ಇಜಾಬ್ ಓದಂಟ್ ಬಗೆಟ್ ಹೈಕೋರ್ಟ್ ಕೊರ್ನ ನಡುವಂತರ ಆದೇಶನು ಜಿಲ್ಲಾಡಳಿತ ಬೊಕ್ಕ ಪೊಲೀಸ್ ಇಲಾಖೆ ಶಾಲೆದ ಆಡಳಿತ ಮಂಡಲದಕ್ಲು ತಪ್ಪಾದ ಅರ್ಥ ಮಲ್ತೊಂದುಲ್ಲೆರಂದು STPI ರಾಜ್ಯ ಗುರ್ಕಾರ್ಯರು ಅಬ್ದುಲ್ ಮಜೀದ್ ಪಂತೆರ್ ಆರು ಕುಡ್ಲಡ್ ಬುದಾರ ಸುದ್ದಿ ಮಾಧ್ಯಮದಕ್ಲೆಡ ಪಾತಿರಿಯರು. ಇಜಾಬ್ ಓದಂಟ್ ಬಗೆಟ್ ಸೋಷಿಯಲ್ ಡೆಮೊಕ್ರಾಟಿಕ್ಸ್ ಪಾರ್ಟಿ ಆಫ್ ಇಂಡಿಯಾ STPI ದ ರಾಜ್ಯ ಗುರ್ಕಾರ್ಯರು ಅಬ್ದುಲ್ ಮಜೀದ್ ಮೈಸೂರು ಬುಧವಾರ ಕುಡ್ಲಾಡು ಸುದ್ದಿ ಮಾಧ್ಯಮಲೆಗ್ ಅಭಿಪ್ರಾಯ ತೆರಿಪಾದ ಹೈಕೋರ್ಟ್ ಕೊರ್ನ ನಡುವಂತರ ಆದೇಶನು ಜಿಲ್ಲಾಡಳಿತ ಬೊಕ ಪೊಲೀಸ್ ಇಲಾಖೆ ಶಾಲಾದ ಆಡಳಿತ ಮಂಡಲದಕ್ಲು ತಪ್ಪಾದ ಅರ್ಥ ಮಲ್ತೊಂದುಲ್ಲೆರಂದು ಪಂಡೆರ್. ಕೋರ್ಟ್ ನಡುವಂತರ ಆದೇಶಲೆನ್ ಸರಿಯಾದ ಅರ್ಥ ಮಲ್ತೊನಂದೆ ಜಿಲ್ಲಾಡಳಿತ ಪೊಲೀಸ್ ಇಲಾಖೆಲು ಶಾಲೆದ ಆಡಳಿತ ಮಂಡಲದಕ್ಲು ಬುರ್ಕಾ ಪಾಡ್ದು ಪೊಪ್ಪುನ ಪೊಂಡುಲೆನ್ ಬರವು ಕಲ್ಪನಕ್ಲೆನ್ ತಡೆಪುನ ಕೇಸು ವರದಿ ಅವನುಂಡು ಒಂದು ಕ್ಷಮೆದಾಂತಿನ ಅಪರಾಧ ಅಂದಾರ್ ಪಂಡೆರ್. ಇಜಾಬ್ ಇಚಾರಡು ಕೋರ್ಟ್ದ ಆದೇಶ ಬಾರಿ ಸ್ಪಷ್ಟ ಆಯ್ತದ. ವಾ ಪದವಿ ಪೂರ್ವ ಕಾಲೇಜ್ ವಸ್ತ್ರ ಸಂಹಿತೆ ಪಾಂಡಲ ಅಂಚಿನ ಕಾಲೇಜಿಗೆ ಈ ಆದೇಶ ಲಗವಾಪುನಂದು ಪಂತಂಡ್ ಆಂಡ ಅವೇನು ಮಾತಾಲೆಕ್ಕೋಗುದೆ ತೊನಂದೆ ಜೋಕ್ಲಿನ ಬಕ ಕಲ್ಪವನಕ್ಲ ಮಿತ್ತ ದಬ್ಬಾಳಿಕೆ ಮಲ್ತೊಂದುಂಡು. ಕೆಲವು ಮುಸ್ಲಿಂ ಕಮಿಟಿದ ಸಮವಸ್ತ್ರದ ಭಾಗ ಅದುಪುನ ಸಂಸ್ಥೆಲೆಡ್ಲ ಇಜಾಬ್ ಪಾಡಿಯರ ವಿರೋಧ ಮಲ್ಪನ ಸಂಗತಿ ನಡೆತದಂಡು. ಕೆಲವು ಮಾಧ್ಯಮದಕ್ಲು ಅಕ್ಲೆನ ಪತ್ರಿಕಾ ಧರ್ಮ ಮೀಡ್ದು ಕಾಲೇಜಿಗೆ ಪೊಗ್ಗುದು ಸುದ್ದಿ ಮಲ್ತದ ಪೊಣ್ಣುಲೆಗೆ ಹಿಂಸೆ ಕೊರೊಂದುಲ್ಲೆರ ಅಂಚಾದ ಮಾಧ್ಯಮ ದೋಸ್ತಿಲು ಸುದ್ದಿ ಮಲ್ಪನಗ ತಾಳ್ಮೆ ಪಾಲನೆ ಮಲ್ಪಡೊಂದು ಅಬ್ದುಲ್ ಮಜೀದ್ ಭಿನ್ನೈತೊಂಡೆರ. ಹಿಜಾಬ್ ವಿವಾದದ ಬಗ್ಗೆ ಹೈಕೋರ್ಟ್ನಲ್ಲಿ ಒಂದು ಮಧ್ಯಂತರ ಆದೇಶ ಬಂದಿದೆ. ಈ ಮಧ್ಯಂತರ ಆದೇಶಗಳನ್ನು ಸರಿಯಾಗಿ ಅರ್ಥ ಮಾಡಿಕೊಳ್ಳದೆ ಕೆಲವು ಜಿಲ್ಲೆಗಳಲ್ಲಿ ಜಿಲ್ಲಾ ಶಿಕ್ಷಣ ಅಧಿಕಾರಿಗಳಿರ್ಬೋದು, ಪೊಲೀಸ್ ಅಧಿಕಾರಿಗಳಿರ್ಬೋದು, ಕೆಲವು ಕಡೆ ಬುರ್ಕಾ ಹಾಕಿ ಹೋಗುವ ಮಕ್ಕಳನ್ನು ತಡೆಯುವಂಥದ್ದು, ಅದೇ ರೀತಿ ರಸ್ತೆಯಲ್ಲಿ ತಡೆಯುವಂಥದ್ದು, ಈ ರೀತಿಯಾದಂಥ ಮತ್ತು ಏನು ಶಿಕ್ಷಕಿಯರನ್ನು ತಡೆಯುವಂಥದ್ದು ಇದನ್ನು ಮಾಡ್ತಾ ಇದ್ದಾರೆ. ಇದು ಅಕ್ಷಮ್ಯ. ನಾವು ಅದಕ್ಕೆ ಕ್ಲಿಯರ್ ಆಗಿ ಹೇಳುವಂಥದ್ದು, ಇದು ನೀವು ಕೋರ್ಟ್ನ ಆದೇಶದ ಉಲ್ಲಂಘನೆ ಆಗ್ತದೆ. ಯಾಕಂದರೆ ಕೋರ್ಟ್ನ ಆದೇಶ ಬಹಳ ಸ್ಪಷ್ಟವಾಗಿದೆ. ಯಾವ ಪದವಿ ಪೂರ್ವ ಕಾಲೇಜಿನಲ್ಲಿ ಕಾಲೇಜ್ ಡೆವಲಪ್ಮೆಂಟ್ ಕಮಿಟಿ ಇದೆಯೋ, ಎಲ್ಲಿ ವಸ್ತ್ರ ಸಂಹಿತೆಯನ್ನು ಅಳವಡಿಸಲಾಗಿದೆಯೋ ಆ ಕಾಲೇಜಿಗೆ ಮಾತ್ರ ಇದು ಅನ್ವಯಿಸ್ತದೆ ಅಂತ ಹೇಳಿದೆ. ಆದರೆ ಕೆಲವು ಕಡೆ ಏನಾಗ್ತಾ ಇದೆ ಅಂತಂದರೆ ಶಿಕ್ಷಕಿಯರನ್ನು ನಿರ್ಬಂಧಿಸ್ತಿರುವಂಥದ್ದು, ಶಾಲಾ ಕಾಲೇಜುಗಳಲ್ಲಿ ನಿರ್ಬಂಧಿಸುವಂಥದ್ದು, ಖಾಸಗಿ ಕಾಲೇಜಿನ ಶಾಲಾ ಕಾಲೇಜುಗಳಲ್ಲಿ ಕೂಡ ಈ ರೀತಿ ನಿರ್ಬಂಧ ಹೇರುವಂಥದ್ದು ಮತ್ತು ಕೆಲವು ಕಡೆ ಮುಸ್ಲಿಂ ಮ್ಯಾನೇಜ್ಮೆಂಟ್ ಕಮಿಟಿ ಇರುವಂತಹ ಯೂನಿಫಾರ್ಮ್ ಶಿರವಸ್ತ್ರ ಅನ್ನುವಂಥದ್ದು ಯೂನಿಫಾರ್ಮ್ನ ಭಾಗವಾಗಿರುವಂಥವು ಕಡೆ ಕೂಡ ಕೆಲವು ಜಿಲ್ಲೆಗಳಲ್ಲಿ ಈ ರೀತಿ ವರದಿ ಆಗ್ತದೆ. ಹಾಗಾಗಿ ಇದೇ ರೀತಿ ವಿದ್ಯಾರ್ಥಿನಿಯರನ್ನ ಮತ್ತು ಶಿಕ್ಷಕಿಯರನ್ನ ಈ ರೀತಿ ನಿರ್ಬಂಧಿಸುವಂಥ ಕಿರುಕುಳ ಕೊಡುವಂಥದ್ದು ನಿಲ್ಲಿಸಬೇಕು ಅಂತೇಳಿ ನಾವು ಮನವಿ ಮಾಡ್ಕೊಳ್ತಾ ಇದ್ದೇವೆ. ಅದೇ ರೀತಿ ಕೆಲವು ಮಾಧ್ಯಮದವರು ಕೂಡ ಅವರ ಒಂದು ಪತ್ರಿಕಾ ಧರ್ಮದ ಎಲ್ಲೆಯನ್ನು ಮೀರಿಕೊಂಡು ಈ ರೀತಿಯಾದಂಥ ಅಂದರೆ ಅತಿಕ್ರಮಣ ಪ್ರವೇಶ ಮಾಡುವಂಥದ್ದು, ಕಾಲೇಜಿನ ಅವರು ಸುದ್ದಿ ಮಾಡುವ ಬರದಲ್ಲಿ ಮಕ್ಕಳನ್ನು ಒಂದು ಹಿಂಸೆ ಓಡಿಸ್ಕೊಂಡು ಹೋಗುವಂಥದ್ದು, ಇದೆಲ್ಲವೂ ಕೂಡ ವರದಿಯಾಗಿರುವಂಥದ್ದು. ಮಾಧ್ಯಮ ಮಿತ್ರರಲ್ಲೂ ಕೂಡ ಸಂಯಮವನ್ನು ಪಾಲಿಸಬೇಕು ಮತ್ತು ನಿಮ್ಮ ಪತ್ರಿಕಾ ಧರ್ಮವನ್ನು ಪಾಲಿಸಿಕೊಂಡು ವರದಿ ಮಾಡುವಂಥದ್ದು ಮಾಡಬೇಕು ಅನ್ನೋಂಥದ್ದನ್ನು ಮನವಿ ಮಾಡ್ಕೊಳ್ತೀವಿ. ಸಮಾಜ ಸೇವಕರು ಆಪದ್ ಬಾಂಧವ ಪನ್ಪುನ ಪುದರಿತ್ತಿನ ಆಸಿಫೆರೆಗೆ ಮಂಗಳಮುಖಿಯರು ಪರ್ಣಪುರ್ತುಡು ಪೆಟ್ಟುಪಾಡಿಯರ ಪ್ರಯತ್ನ ಮಲ್ತಿನ ಸಂಗತಿ ನಡೆತದಂಡು. ಅಕ್ರಮ ಕಾಸ್ ಮಲ್ಪುನ NITK ಕೈತಲ್ದ ಟೋಲ್ ಗೇಟ್ಗೆ ಎದುರುಂತದು ಆಸಿಫ್ ಕೂಟ ಪ್ರತಿಭಟನೆ ಮಲ್ಪುನವೇ ಇಂದಕ್ಕೆ ಕಾರಣ ಅಂದು ಅಂದಾಜಾತುಂಡು. ಸಮಾಜ ಸೇವಕರು ಆಪತ್ ಬಂದು ಆಸಿಫ್ರೆಗ್ ಮಂಗಳಮುಖಿಯರು ಪರ್ದು ಪೆಟ್ಟುಪಾಡಿಯರ ಪ್ರಯತ್ನ ಮಲ್ತಿನ ಸಂಗತಿ ನಡೆತದಂಡು. ಓದಂಟದ ರಾಷ್ಟ್ರೀಯ ರಾಜಮಾರ್ಗ ಅಶ್ವತ್ಥ ಆಜಿ NITK ಅಕ್ರಮ ಟೋಲ್ಗೇಟ್ ಸುಲಿಗೆದ ಎದುರು ಸೊರಲಕ್ಕೈನ ಆಸಿಫ್ ದುಂಬಾಲ್ತಿಡ ನಡತೊಂದು ಪುನಃ ರಾತ್ರಿ ಪಗಲ್ದ ಪ್ರತಿಭಟನೆ ಅಂಗಾರೆ ಒರ್ಮನೆ ದಿನಕ್ಕೂ ಪಜ್ಜದಿದ್ದಿತ್ತದು. ಪ್ರತಿಭಟನಾಗಾರರು ಪ್ರತಿಭಟನೆ ಮುಗಿತದ ವಿಶ್ರಾಂತಿದ ತೊನ್ನಡೆ ಮುಟ್ಟ ಕಾತುಕುಲ್ಲಿನ ಅಮಲ್ದ ತೊಂದಿನ ಮಂಗಳಮುಖಿಯರು ಪೆಟ್ಟುಪಾಡಿಯರ ಪ್ರಯತ್ನ ಮಲ್ದೇರ. ಬೊಡ್ಚಾಂದಿನ ತೋಜಾದ ಹೇಸಿಗೆ ಪಾತೆರಡು ಕುಚ್ಚನೆ ಮಲ್ತದ ಟೋಲ್ಗೇಟ್ ತೆಪ್ಪೇರೆ ಈ ಏರು ಈ ಆಂಬ್ಯುಲೆನ್ಸ್ ಡ್ರೈವರ್ ಅಂದು ಕೂಂಗಿ ಮಲ್ದೇರ. ಅವಳು ಪೊಲೀಸರು ಇತ್ತನಲ್ಲ ಅವು ಕ್ಯಾರೆ ಅತ್ತಂದು ಪನ್ಪುನ ರೀತಿಡ್ ಮಂಗಳಮುಖಿಯರ್ನ ವರ್ತನೆ ತೋಜಿದಂಡು. ಈ ಪೊರ್ತುಡು ಆಸಿಫ್ ಫೇಸ್ಬುಕ್ ಲೈವ್ ಬೈದೇರ ಅವೆಂತುದು ಅಭಿಮಾನಿಲು ಊರು ತಕ್ಲು ಜಾಗೆಗೆ ಬನ್ನಗ ಮಂಗಳಮುಖಿಯರು ಪದ್ರಡಾತಿರು. ಸಂಗತಿ ಬಗೆಟ್ ಆಪತ್ ಬಾಂಧವ ಆಸಿಫ್ ಪಾತಿರ್ದು ಎಂಕ್ಲಿನ ಪೊರಂಬಾಟನು ಅಮತದೀಯರ ಪ್ರಯತ್ನ ಮಲ್ತದೇರಂದು ದೂರ ಪಡ್ದಿರ. ಸುಮ್ಮನೆ
ಅವರನ್ನು ಕಳಿಸಿದ್ದಾರೆ, ನೀವ್ಯಾಕೆ ಸುಮ್ಮನೆ ಇಂಥದ್ದು? ಅವ್ರನ್ನ ಕಳಿಸಿ ಹೋಗ್ಲಿ, ಅವರು ಮತ್ತೆಂತ ಅವರು ಇಲ್ಲಿ ನಿಂತ್ಕೊಂಡು ಕಳಿಸಿ ಅವರನ್ನು. ಈ ಟೋಲ್ ಗೇಟ್ ಅನ್ನ ನೆಲಸಮ ಮಾಡುವವರೆಗೂ ನಾವು ನಿದ್ರಿಸುವುದಿಲ್ಲ, ಇದು ಖಂಡಿತ. ನೋಡಿ, ಇವರನ್ನು ಯಾರು ಇಲ್ಲಿ ಕರ್ಕೊಂಡ್ ಬಂದಿದ್ದು 50ಕ್ಕಿಂತ ಅಧಿಕ ಜನರು ಇದ್ದಾರೆ. ಇಲ್ಲಿನ ಪೊಲೀಸರು ಅವ್ರಿಗೆ ಏನು ಮಾಡುವ ಹಾಗೆ ಇಲ್ಲ, ಇಲ್ಲಿ ಏನು ಮಾತಾಡುವ ಹಾಗೆ ಇಲ್ಲ. ಹಾಗಾದ್ರೆ ನ್ಯಾಯ ಎಲ್ಲಿದೆ? ಯಾರು ಇದಕ್ಕೆ ಎಲ್ಲ ಹೊಣೆ? ಯಾರು ಇದಕ್ಕೆಲ್ಲ ಹೊಣೆ? ದಿನಪ್ರತಿ 9 ದಿವಸದಿಂದ ಇದರ ಬಗ್ಗೆ ನಾನು ಹೇಳ್ತಾ ಇದ್ದೇನೆ. ಇಲ್ಲಿನ ಚಕ್ಕಗಳ ವಿಷಯದಲ್ಲಿ ಹೇಳ್ತಾ ಇದ್ದೇನೆ, ಇಲ್ಲಿನ ಟೋಲ್ ಗೇಟ್ ವಿಷಯದಲ್ಲಿ ಹೇಳ್ತೇನೆ, ಇನ್ನು ಮುಂದೆ ಹೇಳ್ತಾ ಇದ್ದೇನೆ. ಆದರೆ ಇಷ್ಟೊಂದು ಜನರನ್ನು ಒಗ್ಗಟ್ಟಾಗಿ ಇಲ್ಲಿ ಕಳಿಸಿದವನು ಯಾರು? ಇದಕ್ಕೆ ಪೊಲೀಸರು ಉತ್ತರ ಕೊಡಬೇಕು. ನನಗೆ ಇದಕ್ಕೆ ಪೊಲೀಸರು ಖಂಡಿತವಾಗಿ ಉತ್ತರ ಕೊಡಬೇಕು. ಯಾರು ಅವರನ್ನು ನಮ್ಮ ಬಯೋಡಾಟಾ ಕೊಟ್ಟು ಇಲ್ಲಿ ಕಳಿಸಿದ್ದು? ನಮ್ಮ ಉದ್ದಿಮೇನು, ನಾವು ಏನು ಮಾಡ್ತೇವೆ, ನಮ್ಮ ಹೆಸರೇನು, ಪ್ರತಿಯೊಂದನ್ನು ಅವರು ಹೇಳಿದ್ದಾರೆ. ವಿಡಿಯೋ ಸಮೇತ ಇಲ್ಲಿ ಜನರಿಗೆ ಕಾಣ್ತಾ ಇದೆ. ಖಂಡಿತವಾಗಿ ಇದೆಲ್ಲ ಅವರಿಗೆ ಹೇಗೆ ಗೊತ್ತು? ಬಯಲು ಸೀಮೆಯಿಂದ ಬಂದಂಥವರಿಗೆ ನಮ್ಮನ್ನು ನೋಡಿ ಇಲ್ಲ, ಮಾತಾಡುವಿಲ್ಲ. ಇವತ್ತು ಏಕಾಏಕಿ ಗುಂಪಾಗಿ ಬಂದು ಎಲ್ಲ ಬತ್ತಲೆಯಾಗಿ ತೋರಿಸ್ತಾ ಇದ್ದಾರೆ. ಹಾಗಾದ್ರೆ ಇಲ್ಲಿನ ಸಂಸ್ಕೃತಿ ಏನಾಗಿರ್ಬೋದು? ಉಡುಪಿ ಜಿಲ್ಲೆದ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆವಂದಿತ್ತದ ಹೊಸ ಕೊಡಿಮರ ತಾಪನೆ ಮಲ್ತೆರ. ಏಪ್ರಿಲ್ 15 ಮುಟ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ನಡಪರೆ ಉಂಡು. ಉಡುಪಿ ಜಿಲ್ಲೆದ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನ ಜೀರ್ಣೋದ್ಧಾರ ಲೆಕ್ಕೊಡು ಹೊಸ ಕೊಡಿಮರ ತಾಪನೆ ಬೊಕ್ಕ ಬ್ರಹ್ಮಕಲಶದ ದೊಂಪಮೂಟ ಕಾರ್ಯಕ್ರಮ ಸಮಿತಿದ ಗುರುಕಾರ್ಯರ ಡಾಕ್ಟರ್ ಜಿ ಶಂಕರ್ ತುಂಬಾಳ್ತಡ್ ನಡತಂಡು. ಏಪ್ರಿಲ್ 15 ಮುಟ್ಟ ಈ ಪುಣ್ಯ ಉಚ್ಚಯ ನಡಪರೆ ಉಂಡು. ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನ ಉಚ್ಚಿಲಗು ಮಾತ್ರ ಕರ್ನಾಟಕ ಶಿಲ್ಪಕಲೆ ವೈಭವಗೂ ಕೊಡುಗೆ ಆದುಂಡು. ಈ ದೇವಸ್ಥಾನ ತುಳುನಾಡದ ಭಾರಿ ಪೊರ್ಲುದ ದೇವಸ್ಥಾನ ಆದ ಲಕ್ಕದೊಂದುಂಡು. ವಿಶೇಷವಾದ ಉಡುಪಿ ಜಿಲ್ಲೆಗೆ ಪೆರ್ಮೆ ಆದುಂಡು. ಧಾರ್ಮಿಕ ಪೂಜೆದ ವಿಧಿ ವಿಧಾನಲೇನ ಕ್ಷೇತ್ರದ ತಂತ್ರಿಲಾಯಿನ ಕುಕ್ಕಿಕಟ್ಟೆ ರಾಘವೇಂದ್ರ ತಂತ್ರಿಲು ಬೊಕ್ಕ ಕ್ಷೇತ್ರೋಡು ಪೂಜೆ ಮಲ್ಪನ ರಾಘವೇಂದ್ರ ಉಪಾಧ್ಯಾಯರು ನಡಪಾದ ಕುರಿಯರ. ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘದ ಗುರುಕಾರ್ಯರ ಜಯಸಿ ಕೋಟ್ಯಾನ್, ದೇವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರ ಗುಂಡುಬಿ ಅಮೀನ್, ಕ್ಷೇತ್ರ ಆಡಳಿತ ಮಂಡಳಿ ಗುರುಕಾರ್ಯರು ವಾಸ್ತವ ಸಾಲಿಯನ್ ಬೊಕ ಪದಾಧಿಕಾರಿಗಳು, ಮುಂಬೈ ಸಮಿತಿ ಪದಾಧಿಕಾರಿಗಳು, ಮೊಗವೀರ ಮಹಾಜನ ಸಂಘದ ಪದಾಧಿಕಾರಿಗಳು ಪಾಲ್ಗೊಂಡಿರು. ಒಡಿಪುಡು ಫೆಬ್ರವರಿ 7 ಇಜಾಬ್ ಬೊಕ ಕೇಸರಿ ಶಾಲು ಓದಂಟು ಶುರುವಾದಿತ್ತದು. ಆ ಬಗೆತ ಓದಂಟು ಜೋರಾಯಿ ನಡೆದವರ ಒಡಿಪುದ ಮಹಾತ್ಮ ಗಾಂಧಿ ಮೆಮೋರಿಯಲ್ ಕಾಲೇಜಿಗೆ ನನಲಾರಡ್ಡ ದಿನ ರಜೆ ಕೊರಿಯರ ತೀರ್ಮಾನ ದೆತ್ತೊಂದಿರು. ಒಡಿಪುಡು ಫೆಬ್ರವರಿ 7 ಕಾಲೇಜಡು ಬುರ್ಕಾ ಕೇಸರಿ ಶಾಲು ಓದಂಟು ಜಟಾಪಟಿ ಶುರುವಾದಿತ್ತದು. ದಿನ ದಿನ ಆಪಗೆತ ಓದಂಟು ಜೋರಾತಂಡು. ಅಂಚಾದ MGM ಪದವಿ ಕಾಲೇಜಿಗೆ ನನ್ನ 2 ದಿನ ರಜೆ ಕೊರಿಯರೆ ಕಾಲೇಜ್ ಆಡಳಿತ ಮಂಡಳಿ ತೀರ್ಮಾನದೆ ತೊಂದುಂಡು. ಈ ತುಂಬೆ ಉಪನ್ಯಾಸಕರು ಆನ್ಲೈನ್ ಕ್ಲಾಸ್ ಮಲ್ತೊಂದಿತ್ತದು. ನಿಘಂಟದ ಪರೀಕ್ಷೆಲೇನು ಮಾತ್ರ ಮಲ್ಪರೆ ಕಾಲೇಜ್ ನಿರ್ಧಾರ ಮಲ್ತದಂಡು. ಇಸಯದ ಬಗೆಟ್ ಕೆಪ್ಪುಗುಪ್ಪು ಜಟಾಪಟಿಗೆ ಅವಕಾಶ ಕೊರಂದೆ ಒಪ್ಪರೆ ಉಪನ್ಯಾಸಕರ ಬೊಕ್ಕ ಕಲ್ಪನಕ್ಲಿಗೆ ಜಾಗ್ರತೆ ಪಂತಂಡು. ಒಡಿಪುದ ಪದವಿ ಪೂರ್ವ ಕಾಲೇಜಿಗೆ ನಿಘಂಟದ ಅಂತಿನಾತ್ ರಜೆ ದುಂಬುಕೊನುತ್ತುಂಡು. ಉಳ್ಳಾಲ ಸೈಯದ್ ಮದನಿ ದರ್ಗಾದ ಉರೂಸ್ ಕಾರ್ಯಕ್ರಮಟ್ಟು ಸರ್ವ ಧರ್ಮದ ಬೇರದಕ್ಲೆಗ್ಲ ಬೇರೆಗೂ ಅವಕಾಶ ಕೊರ್ನ ದರ್ಗಾ ಕಮಿಟಿಗೆ ಮೆಚ್ಚುಗೆ ತೆರಿಪಾದ STPI ಬ್ಯಾನರ್ ಪಾಡ್ದಂಡು. ಹಿಂದುಲೆನ ದೈವ ದೇವರೇನು ಕುಚ್ಚನೆ ಮಲ್ಪನಕ್ಲೆಗ್ ಜಾತ್ರದ ಪೊರ್ತಡು ಬೇರೆಗೂ ಅವಕಾಶ ಇಜ್ಜಿ ಪನ್ಪನ ಬ್ಯಾನರ್ ಇಂಚಿಪ ಉಳ್ಳಾಲೋಡು ಸುದ್ದಿ ಮಲ್ತದಿತ್ತಂಡು. ಇತ್ತೆ ಉಳ್ಳಾಲ ಉರುಸ್ತ ಪೊರ್ತಡು ಮಾತಾ ಧರ್ಮದ ಬೇರೆದಕ್ಲೆಗ್ ಅವಕಾಶ ಮಲ್ತು ಕೊಡ್ತುಂಡು. ಈ ಬಗೆಟ್ ದರ್ಗಾ ಸಮಿತಿಗೆ ಮೆಚ್ಚುಗೆ ತಿರಿಪಾದ STPI ಬ್ಯಾನರ್ ಪಾಡ್ದಂಡು. ಉಳ್ಳಾಲ ಬೈಲ್ ಜಾತ್ರದ ಪೊರ್ತುಡು ದೈವ ದೇವರೇನು ಕುಚ್ಚನೆ ಮಲ್ಪನಕ್ಲೆಗ್ ಬೇರೆಗೂ ಅವಕಾಶ ಇಜ್ಜಿಂದು ಬಜರಂಗ ದಳ ಬೊಕ್ಕ ವಿಶ್ವ ಹಿಂದೂ ಪರಿಷತ್ ಬ್ಯಾನರ್ ಪಾಡ್ದಿತ್ತಂಡು. ಅವಿಕ್ ನೋಟದಿದ್ದು ಇತ್ತೆ STPI ಮೆಚ್ಚಿಗೆದ ಬ್ಯಾನರ್ ಪಾಡ್ದಂಡು. ಈ ಸರ್ತಿದ್ದ ಉಳ್ಳಾಲ ದರ್ಗಾ ಉರುಸುಡು ಜಾತಿ ಮತ ಭೇದತ್ವ ಅಂದೆ ಸರ್ವಿರಿಕ್ಲ ಬೇರೆಗೂ ಅವಕಾಶ ಕೊರ್ಪುಣೊಂದು ಪನ್ಪನ ಪಾತಿರನು ದರ್ಗಾ ಕಮಿಟಿ ಈ ದುಂಬೆ ಪಂಡದಿತ್ತಂಡು. ಒಡಿಪು ಜಿಲ್ಲೆ ಕೊರಂಕ್ರಪಾಡಿಡು ದೊಡ್ಡ ಮನೆ ಕುಟುಂಬದಕ್ಕಲು ಸುತ್ತುಪಾಗರ ಸಮರ್ಪಣೆ ಮಲ್ತಿನಾನಿ ಜಾತ್ರೆ ತೀರ್ದ ಉಚ್ಚಯ ಬಕ ರಾತ್ರೆ ಏಕ ಪವಿತ್ರ ನಾಗಬ್ರಹ್ಮ ಮಂಡಲ ಸೇವೆ ನಡೆದಿತ್ತಂಡು. ಒಡಿಪು ಜಿಲ್ಲೆದ ಶ್ರೀ ಮಹಾವಿಷ್ಣುಮೂರ್ತಿ ದೇವಸ್ಥಾನ ಕೊರಂಕ್ರಪಾಡಿ ದೊಡ್ಡ ಮನೆ ಕುಟುಂಬದಕ್ಕಲು ಸುತ್ತುಪಾಗರ ಸಮರ್ಪಣೆ ಮಲ್ತಿನ ದಿನ ದೇವಸ್ಥಾನದ ತೀರ್ಥ ಉಚ್ಚಯವಕ ಏಕ ಪವಿತ್ರ ನಾಗ ಬ್ರಹ್ಮ ಮಂಡಲ ಸೇವೆ ಅಟ್ಟಣೆ ಮಲ್ತದಿತ್ತರ. ಕಾಂಡ ಕಲಶಾಭಿಷೇಕ ಅಶ್ಲೇಷ ಬಲಿ ಕೊಡಿ ಹಿಡ್ದು ತೀರ್ಥ ಉಚ್ಚಯ ಬಯ್ಯಗ್ ತೀರ್ಧಮಿನ ತನ್ನ ರಂಗ ಪೂಜೆ ನಡಪಾಯಿರ. ರಾತ್ರಿ ನಾಗಬ್ರಹ್ಮ ಸನ್ನಿಧಿಡು ಹಾಲಿಟ್ಟು ಸೇವೆ ಐಡ್ದ ಬೊಕ್ಕ ಏಕ ಪವಿತ್ರ ನಾಗಬ್ರಹ್ಮ ಮಂಡಲ ಸೇವೆ ನಡತಂಡ. ಕೊರಂಕ್ರಪಾಡಿದ ವಿದ್ವಾನ್ KG ರಾಘವೇಂದ್ರ ತಂತ್ರಿ
ಕೊರಂಕ್ರಪಾಡಿ ಕೆ.ಎಸ್. ಕೃಷ್ಣಮೂರ್ತಿ ತಂತ್ರಿ ಇದ್ದದು ನಾಗಬ್ರಹ್ಮ ದರ್ಶನದಾರ ಶ್ರೀನಿವಾಸ ಕೋಡಂಚಾರು ಅಲೆವೂರು ಎಂ ಕೃಷ್ಣಪ್ರಸಾದ್ ವೈದ್ಯಕೂಟ ಮುದ್ದೂರು ఒక ಬಾಲಕೃಷ್ಣ ವೈದ್ಯ ನಟರಾಜ ವೈದ್ಯ ಮುದ್ದೂರು ಈ ಏಕಪವಿತ್ರ ನಾಗಬ್ರಹ್ಮ ಮಂಡಲ ನಡಪಾದು ಕೊರಿಯರು ಊರು ಪರ ಊರ್ಲಿನ ಭಕ್ತರು ದೇವಸ್ಥಾನ ಆಡಳಿತ ಮಂಡಲದಕ್ಕಲು ಕೊರಂಕ್ರಪಾಡಿ ಪ್ರಕಾಶ್ ಶೆಟ್ಟಿ ಇದ್ದದು ದೊಡ್ಡ ಮನೆ ಕುಟುಂಬದಕ್ಕಲು ಪಾಲ್ದಿತ್ತುಂಡಿರು. बसोऽद्याजायत ततो रात्र्याजायत ततः पातालवासिने नमः ओम कूर्म समाश्रयाय ಸಂಸಾರಕ್ಕೆ ರಕ್ಷಾಕವಚವಾಗಿ ಅನುಗ್ರಹ ಪ್ರಸಾದ ವೈಭವ ಇತ್ತ ಕುಡರೆನಿತ ಮಲ್ಲ ಸುದ್ದಿಲು ಮಣಿನಾಲ್ಕೂರು ಗ್ರಾಮದ ಅಜರಮೊಗೆರಡು ಅಕ್ರಮ ಪೊಯ್ಯದೆಪ್ಪನಿಗೆ ಎದುರಾದ ಗಣಿ ಇಲಾಖೆದ ಕಾರ್ಯಾಚರಣೆ ಪೊಯ್ಯದೆಪ್ಪರೆ ಗಲಸಿನ ಸೊತ್ತಿನ ಸ್ವಾಧೀನ ಉರುವದ ಶ್ರೀ ಮಾರಿಯಮ್ಮನ ವರ್ಷಾದಿ ಮಹಾಪೂಜೆದ ನೈವೇದ್ಯ ಬಲಿ ಮಹಾರಾಶಿ ಪೂಜೆದ ಸಂಭ್ರಮ ಇಜಾಬ್ ಓದಂಟ್ ಹೈಕೋರ್ಟ್ದ ನಡುವಂತರ ಆದೇಶನು ಜಿಲ್ಲಾಡಳಿತ ಪೊಲೀಸ್ ಇಲಾಖೆ ಶಾಲೆದ ಆಡಳಿತ ಮಂಡಳಿ ತಪ್ಪಾದ ಅರ್ಥಮಂತೊಂದು ಕುಡ್ಲಡ್ ರಾಜ್ಯ ಎಸ್ಟಿಪಿಐ ಗುರ್ಕಾರ್ಯರ್ ಅಬ್ದುಲ್ ಮಜೀದ್ ಮೈಸೂರು ಸ್ವಲ್ಪ 3 ವರ್ಷ ಪ್ರಾಯ ದಂಗದ ಕರೆದುಪೋಯಿನ ಕನ್ನಡದ ಪೆರ್ಮೆದ ಕವಿ ನಾಡೋಜ ಡಾಕ್ಟರ್ ಚೆನ್ನವೀರ ಕಣವಿ ನನ್ನ ಒಂಜಿ ನೆನಪು ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು